ಪೊಂಜೆನಕ್ಲೆಗ್ಲ ಎಡ್ಡೆ. ಮಾಮಿ ಇಂದು ಮರ್ಮಲ್. ಪರಿಮಳ ಉಂಡು. ಅಪ್ಪಣ್ಣ ಕಷಾಯ ದಿಂಡೆ ಎಂಚಾವು ಇಂದು ಕಂಡದ ನಡು ಊಟು ದೂರ ಬೈದರು. ಬೇಂಗದ ಕೆತ್ತೆ ನಿಂದು I ದೆಪ್ಪುಗ. ಬೇಂಗೆದ ಕೆತ್ತನೆ? ಬೇಂಗೆ, ಬೇಂಗೆ. ಬೇಂಗೆ. ಕೆತ್ತೆ ದೆಪ್ಪುಗಂಡು ಕಷಾಯ ದಿಯರ. ಅವು ನೆತ್ತೇರಿ ಜನಕ್ಕೆ ಕೈ ಕಾರ್ ಮತ್ತೆ ಪಿಜಿನವರ ಇಂದು ಆಪುಂಡತ. ಶುಗರ್ಗ್ ಮತ್ತೆ ಎಡ್ಡೆಗೆ. ಶುಗರ್ಗ್ಲ ಎಡ್ಡೆಗೆ. ಬೊಕ ಈ ಗಂಟು ಮತ ಬೇನೆ ಆಪುಂಡು, ತಾರೆ ಮತ ಬೇನೆ ಆಪುನೆಕ್ ನೆತ್ತೇರಿ ಜನ ಇಂದು ಆಪುಂಡತ. ಆಹಾ. ನೆತ್ತೇರಿ ಇತ್ರಣ ಆಪುಂಡತ, ಐಕ್ ಬಾರಿ ಕಿನ್ನುಗ್ ಎಡ್ಡೆ. ಮತ್ತೆ ಮಸ್ತ್ ಎಡ್ಡೆಗೆ, ಚರ್ಮ ವ್ಯಾಧಿ ತಿನ್ನಕ್ಲೆಗ್. ಅಂಚ ಈ ಕೈ ಕಾರ ಅವು ಪಿಜಿನವರ ಇಂದು ಆಪುಂಡತ, ಐಕ್ ಮತ ನೆತ್ತೇರ ಆಪುರ ಬಾರಿ ಎಡ್ಡೆಗೆ. ಪೊಂಜೋನಕ್ಲೆಗ್ಲ ಎಡ್ಡೆ ಅತೆ, ಬಾರಿ ಎಡ್ಡೆ. ಪೊಂಜೆನಕ್ಲೆಗ್ಲ ಎಡ್ಡೆ. ಏರಿಗ್ಲ ಪರಲಿ. ತುಳುಟು ಬೇಂಗೆ ಪನ್ಪುನತೆ. ತುಳುಟು ಬೇಂಗೆ ಅನ್ಪುನ. ಸರಿ ಅಪ್ಪಣ್ಣ, ಇತ್ತೆ ನಮ್ಮ ಕೆತ್ತರೆ ಪೋಯ. ಕೆತ್ತುಗ ಮುಪ್ಪನೆ ಉಂಡು ಮರ. ಕೆತ್ತುಗ. ಪಿರೌಡ್ ಫುಲ್ ಕಂಡವು. ನಮ್ಮ ನೇಜಿ ನಮ್ಮನೆ. ತೂಲಿ ಅಪ್ಪಣ್ಣ ಪೋಯತೆ. ಮರಲ ನಮ್ಮ ನೆಂದು. ಸರಿ ಮಾಮಿ ಇಂದು ಮರ್ಮಲ್ ಪುರಕೇನೊಂದು ಇತ್ತೇರು ಏರು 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 ಅಂದ್. ಯಾನ್ ಮರ್ಮಲ್, ಮೇರ್ ಮಾಮಿ. ತುಕ ಮಾಮಿ ಮರ್ಮಲ್ ಇತ್ತೆ ಕೆತ್ತೆ. ದೆಫುಗ. ಕೆತ್ತೆ ಎಂಚಿನ ಅನ್ಪೇರು? ಕೆತ್ತುನ. ಕೆತ್ತುನ, ಕೆತ್ತುನಿ. ಕೊಕ್ಕೆ ನಂದಿಯ ಕೊಕ್ಕೆ. ಇಂದು ಬೇಂಗೆದ ಮರ ತೂವಲ ಐತೆ ಇರೆ. ಇರೆ ಸರಿ ತೋಚ್ಪಗ. ಸರಿ ತೋಷ್ಪದ. ಇರೆ. ಹಿರೆ ಐತೆ. ತೂವಲಿ ಹೀರೆ. ಪೊಲ ಆಂಡಲ ತಿಕ್ಕನಂದಾಂಡ ನಿಕ್ಲೋರ ಕಷಾಯ ಮಂತು ತೂಲೆ. ಅವೇ ತೂಲೆ ಎಡ್ಡೆಗೆ ಅಂದು. ಅಂಚ ನೆತ್ತೆರ್ದ ಅಂಶ. ನೆಡ್ದುಂಬಿ ಇರೋ ಮಂತದಾರ ಕಷಾಯ ನೆತ್ತ. ಗೊತ್ತುಂಡೆ ಮುಟ್ಟ ತಿಕ್ಕೊಡತ. ಅಂದ್. ಇರೆ. ಯಾವ ನೆತ್ತ ಇರೆಲ ಆಪುಂಡು. ಬೊಕ್ಕ ಇರೆ ಎಂಚಿನ ಬೇನೆ ಇತ್ತನಂದಾಂಡ ಅವೆನ ಅರೆತದ್ದು ಗಾಯಗ್. ಗಾಯಗು ಮುಟ್ಟ. ತ್ಯಾರ್ ಕೆತ್ತೊಂದುಲ್ಲೇರು ತೂವಲಿ ಮಲ್ಲ ಮರ. ಮಲ್ಲ ಎತ್ತನೆ. ಅದೇ ಹೊರ ಕಟ್ತದೆ ಇರಿಗೆ ಹಿಡ್ದು ಮಲ್ಲ ಇತ್ತನಿಗೆ ತೂಲಿ ಕೆತ್ತೆ. ನಾನು ಒಂಜಿ ಓಕೆ ಪಂಡ್ಲು. ಅಂದ. ನಾರ್ತಲಿಕ್ಕ ಸೊಪ್ಪು. ಅದೇ ನಾರ್ ಟೈಪ್ ಬರ್ಪುನ್ಗೆ. ಮೆದು ಉಂಡಾ ಅಂದತೆ. ಮೆತ್ತೆನ. ತೂಲಿ ಕೆತ್ತೆ ತೂಲಿ ಕೆಂಪುಂಡತೆ. ನನಲ ಬುಲೆದೀತ ನಂದಾಂಡ. ಲತ್ತು ಎಂಜಿನಾಂಡ ಊರ ಕಡ್ತನ ಮರತ. ಹಾ ಹಾ ಸುರುಕು ಮಲ್ಲ ಇತ್ತು ಅವು ಮರ. ಮರ ಅತ್ತೆ. ಇತ್ತು ತೋರಾದಿತ್ತು. ಇರನ ಮುಟ್ಟಾಲೆ ಶೋಕ್ ಉಂಡು, ಇರಗ ಶೋಕ್ ತೋಜುಂಡು. ಅವು ಕಲ್ಲರ್ ಕಲ್ಲರ್ ಬತ್ತಿನ. ಅದೇ. ಪೊರ್ತು ಬೈಲೆ ಕಲ್ಲರ್ ಬತ್ತಿನ. ಅದೇ. ಕೆತ್ತನ ಬೊಲ್ದಿತ್ತು. ಅದೇ. ಕಲ್ಲರ್ ಆವ್. ಬತ್ತಿನ. ನಮ್ಮ ಇತ್ತೆನ ನನ್ನಲ್ಲ ಬೋಡೆ ಎಂಚಿನ. ಯಾರು ಯಾರು? ಯಾವೆ? ಯಾರು ನಂಗೆ? ಇರೆ ಇರೆಲ ಆಪುಂಡು ಐತ ಗೆಲ್ಲು ಮಾತ ಆಪುಂಡಿಗೆ ಕಷಾಯಗು. ನಿಕ್ಲೆಗ್ ಜಾಸ್ತಿ ವಿಷಯ ಗೊತ್ತಿತ್ತ ನಂದಾಂಡ ಎಂಚಿನಂದು ಎಂಕ್ಲೆಗ್ ತೆರಿಪಾಲೆ ಕಮೆಂಟೆಡ್. ಮಲ್ಪರ್ಲ ಮಲ್ಪೊಲೆ ತೇರೆಗ್ಲ. ಅಂದ ಅವ್ವೆ. ಸರಿ ಅಪ್ಪಣ್ಣ ಪೋಯತೆ ನಮ್ಮ. ಪೋಯ್. ಕಂಡದ ನಡು ಊಟು ಬರ್ಪುನಿ. ಆಯ್ತಾ ಇರೆ ಊರ್ದ. ಎಂದ ಮೂಲುಂಡು. ಆಯ್ತಾ ಅವಳೊಂಜಿ ಕಾರ್ದಾಡಿಕ್ ಇದು ಚಕ್ಕುಡೆ ಆತಂದು. ಅಂದ ಕಂಡ ಪಿರೌಡು ಮತ ಕಂಡ ಮೇರ್ಲ ಪೋಂದುಲ್ಲೇರು. ಬೆಂಕಿ ಬೆಂಕಿ ಅಂದು ಬೆಂಕಿ ಬಿಡ್ತೀನಿ. ಬೆಂಕಿಯ ಅವು ಮಂಜಲಾತಿನೇಕ. ಮಂಜಲಾತನೇಕ್ ಐಕ್ಲ ಮರ್ತು ಬೆಂಕಿಗ್ಲ ಮರ್ತುಂಡು. ಅಂದ. ಇಂದು ಹತ್ತು ಬೈಲ ಐಟ. ಅದೇ. ಇತ್ತೆ ಐಟಲ ಐತ ಪೇ ಒಂದು ಬರ್ಪುಣ ನೆತ್ತೆರ್ದ ಲೆಕ್ಕ. ನೆತ್ತೆರ್ದ ಲೆಕ್ಕ ಬರ್ಪುಂಡು. ಒಂಚೂರು ಕೆತ್ತೆ ಇತ್ತೆ ದೆತ್ತಿನ ಹತ್ರತೆ. ಆಯ್ತಾ ಒಂಜಿ ನೀರು ಪಸೆ ಆಯ್ತಾ ನೆತ್ತೆರ್ದ ಲೆಕ್ಕ ಒಂದು ಬತ್ತನ. ನನ ಅಂದ್ ಪನ್ಪೆರ್ ಐತೆ. ಆದಿಪ್ಪು. ಅಂಚೆನೆ ಪನ್ಪೆರ್ನ. ಅಂದ್ ಫುಲ್ ನನ ಒಂಚೂರು ಬುಡ್ನಾಂಡ ಕೆಂಪೆ ಆಪುಣ ಅದತೆ. ಅವ ಆಯ್ತ ಒಂಜಿ ನೀರ್ದ ಅಂಶ ಒಂಜಿ ಪೇರ್ದ ಲೆಕ್ಕ ಇಪ್ಪುನತ ಅವು ತೋಜೋಡು ಆಯ್ತಾ. ಇನ್ನೇನು ಮೋನೆಗ್ ಮಾತ ಪಾಡುವೆರಿಗೆ ಮಸ್ತ್ ಎಡೆ ಸೋಪು ಮಾತ ತಿಕ್ಕೊಂಡತೆ ನೆತ್ತ. ತಿಕ್ಕುಡು ಅದು ಮೊನೆ ಪಾಡುವೆರು. ಈ ಇಂದು ಮಾತ ಕಲೆ ಮಾತ ಹೋದಲ್ಲ ಅಂಟಿಜ್ಜಿದ್ದು. ಅದೇ. ಅಂಟಿಜ್ಜಿ ಪರಿಮಳ. ಪರಿಮಳ ಉಂಡೆ ಅದಕ್ಕೆ ಪರಿಮಳ ಉಂಡು. ಪರಿಮಳದ. ಪರಿಮಳ ಉಂಡು, ಪರಿಮಳ ರೋಡು ತೋಲಿ ಇಲ್ಲಾಗ ರಿಕ್ವೆಸ್ಟ್ ಬತ್ತಿತ್ತಂಡು ಬೇಂಗೆದ ಕಷಾಯ ಮಲ್ಪುಲೆ ಪಂದು ತೋಷ್ಪಾಲೆ ಪಂದು. ಅಂಚ ನಮ್ಮ ಮೂಲೊಂಜಿ ಮರ ಎಂಕಲ್ಡ್ ಇತ್ತುಂಡು ಕಂಡೋಡು. ಅಂಚ ಆಯ್ತ ಕಷಾಯ ಮಲ್ಪೆರೆಂದು ಕೆತ್ತದು ಪೋಂದುಲ್ಲ. ತೂವಲಿ ಪಿರೌಡು ಇಂದು ತೋಡು ತೂವಲಿ. ವರ್ಷ ಪೊಯ್ ಬೇಂಗೆ ಬೇಂಗೆದ ಕೆತ್ತೆ ತೂವೊಲಿ ಇಂದೆ ಅಪ್ಪಣ್ಣ ಕಷಾಯ ದಿಂಡ ಎಂಚಾವು ಇಂದು. ಕೆಂಪಪ್ಪನಿಗೆ ತರ್ಪಣ್ಣತ ನೆತ್ತೆರ್ದಲೆ ಕಾಪುನ. ಆ, ಇಂದು ಕಷಾಯ ದಿಂಡ ನೆತ್ತೆರ್ದಲ ಕಾಪುನಿಗೆ ತೂಪ. ಕೆತ್ತೆ ಅವು ಇನಿ. ಅದೇ ಒಂಜಿ ಅವೆ. ಒಂಜಿ ಅವು. ಇಂದು ಪೆರೆಸರ್ ಪೆರೆಸೆರೆ ಉಂಡಾ? ಪೆರೆಸರ್ ಉಂಡು ಐನೆ. ಪೆರೆಸ್. ಅವೆನು ಪೆರೆಸೋಡತೆ. ಐತ ಕಾವು ಉಂಡತ. ಪಾಮ ಜೊತ್ಲೆಕ ಚೋಲಿ ಉಂಡತ ಐತ ಕಾವು ಐನು ಪೆರೆಸೋಡು ಪೆರೆಸದು ಪೆರೆಸಿನ ಸೋಕು ಪೋಪುಂಡು. ಇಂದು ನಮ್ಮಕ್ಕಿ ಅವು ಈತ್ ಜನಕ್. ಇತ್ತು ಜನಕ್ಕೆ ಯಾವುದು. ಇತ್ತೆ ನಿಕ್ಲೆಗ್ ಓಂಡಲ ಕೆತ್ತೆ ಗೊತ್ತಿತ್ತು ನಂದಾಂಡ ಓ ಇತ್ತ ಮರ ಎಂಚಿನ ದಾಲ ಗೊತ್ತಿತ್ತು ನಂದಾಂಡ ಎಂಕ್ಲೆಗ್ ಕಮೆಂಟ್ ಇಡು ತೆರಿಪಾಲೆ ಎಂಕ್ಲ ಆಯ್ನಾತ್ ನಾಡ್ದು. ಅವೇ ಬೊಕ್ಕ ಗೊತ್ತಿಜ್ಜ ಅಂದ್ರೆ ಏನು? ಅವೇ. ಗೊತ್ತಿಜ್ಜ. ತೂವಲಿ ಇಂದೆ ಇಂದೆ. ತೋಷ್ಪವೆ ಇಂದು ಇಂಚ ತೋ ಬ್ಲರ್ ಆಪುಂಡು. ಒಂಚೂರು ದೆಕ್ಕುನ ದೆಕ್ಕುದು ಗುದ್ದುದು. ಕಷಾಯ ದೀಪುನೇನೆ. ಇತ್ತೆ ನನಲ ತುಲೆಗೆ ಕೆಂಪು. ಕೆಂಪೆಂಡು ನನ್ನ ತೂಡು ಕಷಾಯ ಜನ ನೀರುಡು ಪೊರ್ಲು ದೆಕ್ಕೊಡು ದೆಕ್ಕ ನನ್ನ ಆಯ್ತು ಅಂದು ಇಪ್ಪುಡದ ಅವು ಪೋಡತೆ ತೊಂಡ ದೆಕ್ಕಂದೆ ದಿಯರುತ್ತೆ ಅಲ್ಲ. ಅಂಚ ದೆಕ್ಕುದು ಚೂರು ಗುದ್ದುದು. ಗುದ್ದೋಡೆ. ಗುದ್ದುಗ. ಓಲ ಕಷಾಯ ಎಲ್ಲ ಒಂಜಿ ಒಂಜಿ ತಿಂಗಳು ಇಜ್ಜಿನ ಒಂಜಿ 15 ದಿನ ಆಂಡಲ ಮಲ್ಪಡತ್ತೆ. ಒಂಜಿ ರಡ್ಡಿ ಕರಂಡ್ಲ. ದಿನೋಲೈತೆ ಪತ್ರ ಆಯ್ತು ನನ್ನ. ಸರಾಗು ದಿನ ಕರಡು ಅಲ್ಲ ರಡ್ಡಿ ಕರ ಪರ್ದು ಇನ್ನಿತ್ರ ಹಾಕ್ಬೇಕು ಎಡ್ಡೆ ಹಾಕುಂಡಲ್ಲ. ನೆತ್ತೆರಾಯರ ಬಾರಿ ಎಡ್ಡೆ ಇಂದು ಅತ್ತೆ. ನೆತ್ತೆರಾರ ಬಾರಿ ಎಡ್ಡೆ. ಕೆಲವೆರೆ ಪನ್ಪೆರೆ ಹಿಮೋಗ್ಲೋಬಿನ್ ಮತ್ತ ಕಮ್ಮಿ ಉಂಡು ನೆತ್ತೆ ಉಂಡು ಪೂರ ಡಾಕ್ಟರ್ ಪನ್ಪೆರತ್ತೆ. ಬಾರಿ ಮೆತ್ತೆನ ನ? ಮೆತ್ತೆನತೆ ಅಡತೆ. ಅಂಚ ಗುದ್ದುಡು ಮೆತ್ತೆನ ಉಂಡು ಇದೆಲ್ಲ ಗಟ್ಟಿ ಇತ್ತು ಬಾಕಿದ ಕೆತ್ತನೆ. ನೆತ್ತೆರ ಕಮ್ಮಿ ಇತ್ತು ನಂದಾಂಡ ಇಂದೇನು ಒಂಜಿ ಪರ್ದು. ತುಲೆ. ಎಂಕ್ಲೆಗ್ ಮೋಸ್ಟ್ ರಿಕ್ವೆಸ್ಟೆಡ್ ವಿಡಿಯೋ ಇಂದು. ಅದೇ. ಪೂರ ಪನೊಂದಿತ್ತೇರೆ ಬೇಂಗೆದ ಕಷಾಯ ಕಷಾಯ. ಕಷಾಯ ದೀದೆಗ್ಲೆ ತೊಜ್ಪಾಲೆ ತೊಜ್ಪಾಲೆ ಅದಕ್ಕೆ ದೀಪ. ಬಾರಿ ಮೆತ್ತೆನ. ಮೆತ್ತೆನ ಉಂಡತೆ ನಾರ್ದ ಲೆಕ್ಕ ನಾರೆ. ಮೆತ್ತೆನ. ತಂಪುಗೆ ಇಂದು. ಐಕ್ಯದೆ ಬೋರ್ಡ್ ನಿತ್ತದ ಈ ನೆತ್ತೇರು ಮತ್ತೆ ಆರ ಒಂಜಿ ರಡ್ಡಿ ನೊಕರ ರಡ್ಡಿ ನೊಕರ ಇದು. ಪರೋಡತೆ ಕೆಲವರಿಗೆ ಸಂಪಾಂಡ ಶೀತ ಹಾಕೊಂಡು. ನಾರ್ದ ನಾರ್ದ ಲೆಕ್ಕ ಉಂಟು ಇತ್ತೆ ತೂಲ ಮಸ್ತ್ ಕೆಂಪಾಂಡಿಂದು ಎಕಡೆ ತೂವಲಿ ಅವು ಬೊಲ್ದು ಬೊಲ್ದು ಇತ್ತೇನೆ ಇತ್ತೆ ಅವು ದೆಪ್ಪುನಾಟ್ ನನ್ನ ನೀರು ತೋಡಿ ಇಂಚ ದಾದಾಪುನುಂಡು ಬಿಯರ್. ಆಜಿ ಲೋಟೆ ನೀರು ದೀಯ. ಆಜಿ ಲೋಟೆನಾ? ಹೊರಗೆಲ್ಲ ಪರವಾಗಿಲ್ಲ ನಾವು ಕೆತ್ತ ದಿಂಜ ಉಂಟದ. ನಾನಲ್ಲ ಮಣ್ಣದ ಕುದುಪೆಡು ಮಲ್ಪುನ ಬಾರಿ ಎಡ್ಡತೆ. ಕುಟ್ಪೇಡು ದಿಯೋಡು. ಪೆಡು? ಕುಟ್ಪೇಡು ಗೆಡ್ಡು ಹೊಡ್ದಿದ್ದು ಬೇಪಾವಡು. ಅತೆ. ಕಲ್ಲರ್ ಇದು ಹಾಕುದು ಸರ್ರೋಗ್ಲು ಎಡ್ಡದ ಮಣ್ಣದ ಕುಟ್ಪೆ ಬೊಕ ಇತ್ತೆ ಸ್ಟೀಲ್. ವಿಡಿಯೋ ಇಷ್ಟ ಒಂದಿತ್ತು ನಂದಾಂಡ ಒಂಜಿ ಲೈಕ್ ಶೇರ್ ಅಂಚನೆ ಪೊಸತ್ತು ತೂಪುನಕ್ಲಾದಿತ್ತು ನಂದಾಂಡ ಒಂಜಿ ಸಬ್ಸ್ಕ್ರೈಬ್ ಮಲ್ಪಡತೆ. ಮಲ್ಪೊಡು. ಬೊಕ ನನಾತಲ್ಲ ಹಳ್ಳಿದ ಈ ಮರ್ದ್ ಕಜಿಪು ತೋಷ್ಪವ ಐಕೆ ಜೀರಿಗೆ ಪಾಡೋಡ. ಜೀರಿಗೆ ಮಾಡೋದು ಹೇಗೆ ಮಾಡಿ ಜೀರಿಗೆ ಮಾಡೋದು ಗುದ್ದುದು ಜೀರಿಗೆ. ಜೀರಿಗೆ ಪಾಡಂದೆಲ್ಲ ಆಪುಂಡ. ಪಾಡಂದ್ರೆ ಪರಲಿ ಅಲ್ಲ, ಜೀರಿಗೆ ಪಾಡ್ಡೆ ಇಟ್ಟೆ ಅಂಚ ಜೀರಿಗೆ ಪಾಡ್ಡೆ ಇಟ್ಟೆ ಕಲ್ಲರ್ ಇತ್ತು. ಇತ್ತನೆ ಕಲ್ಲರ್ ಬತ್ತುಂಡು ತೂವಲಿ. ತೂವಲಿ. ಸರಿ ಕೊದ್ದ್ಯಾಡು ಕೊದ್ದಿ ಬೊಕ್ಕ ನಿಕ್ಲೆಗ್ ತೋಷ್ಪಾವೆ. ಹೌದು ಕೊದ್ಯಾಡು ಇತ್ತೆ ಕೊದ್ದಿ ಇತ್ತತ. ಇಂದು ಕನೇರ್ನ ಅಂಶ ಜಾಸ್ತಿ ಉಂಡಿಗೆ ನೆಟ್ ತೂಕ ಎಂಚ ಆಪುಂಡು ದಾದ ಅಂದ್ ನಮ ಇತ್ತೆ ಬೆಲ್ಲ ಗಿಲ್ಲ ದಾಲ ಪಾಡ್ದಿಜ ಬೊಕ್ಕ ಬೋಡಾಂಡ ಪಾಡೋದಿ ಐಕು ಬೆಲ್ಲಡ್ದು ನಮ್ಮ ಓಲೆ ಬೆಲ್ಲ ಪಾಡಿನ ಬಾರಿ ಎಡ್ಡತ್ತೆ. ಓಲೆ ಬೆಲ್ಲ ಕೊದಿಪುನ ಕಲ್ಲರ್. ನನಲ ಗೆಂಡಡೆ ದೀದಿತ್ತು ನನ್ನ ಅಣ್ಣ ಮಸ್ತ್ ಸೋಪ್ ಹಾಪುಂಡು ಕಲರ್ ಕೊಡ್ಕೊಂಡತ್ತೆ. ಕಲ್ಲರ್. ತೆಕ್ಕವನೆ. ಕಷಾಯ ಉಂಡು ಪದ್ದು ತುಲೆ. ತೋಲಿ ಕಲ್ಲರ್. ಕಲರ್ ತುಲೆ ಒಂದೆಲ್ಲ ಹತ್ತಾಳು. ತೋಲಿ. ಮಿಲ್ಕಿ ಮಿಲ್ಕಿ. ಬೆಚ್ಚ ಉಂಡತೆ. ಇತ್ತೆ ಅದೇ. ಕಲರ್ ತುಲೆ. ಪೆ. ಪರ್ ಪರ್ದು ತುಲೆ. ಎಡಂಡ. ಎಡಂಡು ನೆತ್ತೆರ್ ಇಜ್ಜಂದಿನಕ್ಲೆಗ್ ವೀಕ್ನೆಸ್ ಮಾತ ಇತ್ತಿನಂದಾಂಡ, ಅದೇ ವೀಕ್ನೆಸ್ ಮಾತ ಇತ್ತಿನಕ್ಲೆಗ್ ಅಂಡ. ಆರ್ಲ ಒಂಜಿ ಲೋಟೆ ಪತ್ತೊಂದು ಉಂತುದೇರು. ಎಂಚ ಉಂಡು? ಬಾರಿ ಎಡ್ಡೆ ಉಂಡು. ಕಡೆ ರುಚಿ. ಕನೆ ರುಚಿ. ಪರವಲಿ ಕಣೇರುಂಡು, ಆಂಡ ದಿಂಜತ್ತೆ. ಇಂಚಲ ಪರೋಲಿ.